ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲಾರು ಮಾತಿರಲ್ಲ ಸೌಖ್ಯಲ್ಲಾರು ಪಂದ್ಯಾನಿ ಅಂದ್ವೆ ಏರ್ಪುರೇನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರ. ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನೊಂದು ಏನಿತ್ತ ವೀಡಿಯೋ ಶುರು ಮಲ್ತು ಒಂದುಲ್ಲೆ ದಾದ ಪಂಡ ಜಿಯಾನ ನಿತ್ತ ಸ್ಕೂಲು ಬಿಟ್ಟು ಬೊಕ್ಕ ಮಾರ್ಕೆಟ್ ಪಾರ ಉಂಡು ಏರ್ ನೊಟ್ಟುಡು ಪಂಡ ಜಿಯಾನ ಪಪ್ಪ ಬರೊಂದಿಜ್ಜೇರು ಜಿಯಾನ್ ಬರೊಂದಿಜ್ಜೇರು ಯಾಂಪ ಒಂದಿಲ್ಲ ನನ್ನ ಫ್ರೆಂಡ್ ನೊಟ್ಟುಡು ಫ್ರೆಂಡ್ ಬಂಡಂಬ್ರಾಣಿ ಗೊತ್ತಿಪ್ಪು ಇಜ್ಜಿ ಸ್ಕೂಲ್ ಬಿಡ್ತು ಪೋಪು ಜಿಯಾನ್ ಯಾನ್ ಪೊಕ್ಕಡೆ ಬನ್ನಿ ದಾದ ಪಂಡ ಜಿಯಾನ್ ಗೊಬ್ಬೊಂದಿತ್ತ ಇಟ್ಲ ಕೇಂಡಾಯಗ್ ಮುರಾಣಿ ಪನ್ನಿತ್ತೆ ಸ್ಕೂಲ್ಗೆ ಪೋನಾಗ ಒಂಜಿ ಫ್ರೆಂಡ್ ಆತೇರಿ ಇಂಕ್ ಪಂದ್ ಪಂಡಾರ್ನ ಮಗಲ್ಲ ಅಡೆಗೆ ಬರ್ಕೋಲು ಒಂದು ಅಂಚಾರು ಫೋನ್ ಮಲ್ತೇರಿತ್ತೆ ಒಂಜಿ 10-3 ಗಂಟೆ ಅಂಡ್ ಬರ್ಪಾರ ಮಾರ್ಕೆಟ್ಗೆ ಹೋದ್ ಬರ್ರಂಡು ಬರ್ಪಾರ ಕೇಂಡೇರು ಇಜಿಂಡಾರ್ನ ಫ್ಯಾಮಿಲಿ ದೊಡ್ಡು ಪೋಪೇರು ಅತ್ತನ ಒಟ್ಟಿಗೆ ಪೋಪೇರು ಬೊಕ್ಕ ಮುರಾಣಿ ಯಾನ್ ಪನೊಂದಿತ್ತೆ ವೀಡಿಯೋಡ್ಲ ಪಂಡತೆ ಇಂಕ ಕಂಟೆಂಟ್ಲ ತಿಕ್ಕುಜಿ ವಿಷಯದಾಲ ತಿಕ್ಕುಜಿ ಪಿದೆ ಪಾರ್ಲ ಆಪುಜಿ ಎಂದು ಪಾಪ ಇನ್ನು ಅವರೇ ಗೊತ್ತುಂಡು ಅಂಚ ಆರು ಎಟ್ಲೀಸ್ಟ್ ಯಾನ್ಲ ಪೋಂದುಲ್ಲೆ ಬಲೆ ಇರೆಗ್ ವೀಡಿಯೋ ಉಂಡಲ್ಲ ಅವು ಪಂದು ಪಂಡೇರು ಅಂಚ ಪೋಂದುಲ್ಲೆ ಜಿಯನ್ನ ಪಪ್ಪ ಆದಾದ ಪಂಡ ರಜೆ ಇಜ್ಜಿ ಹೆಚ್ಚಾರೆಗ್ ಬೊಕ್ಕ ರಜೆ ಇತ್ತಂಡ ಎಂಕುಲು ಇಂಚ ಇಲ್ಲದೇನಲ್ಲಿ ಕೆಲಸ ಅವರಿ ತಿಪ್ಪುಂಡತೆ ಒಟ್ಟಿಗೆ ಸೇರೋ ಮಲ್ಪ ಬೊಕ್ಕ ಲಕ್ಕುಲ್ನ ಲೇಟ್ ಆಪುಂಡು ದಯ ಪಂಡ ಕೆಲಸ ಬಿಸಿ ಇಪ್ಪುವೇರು ಸಾಕಲಾದಿಪ್ಪುನತೆ ಒಂಜಿ ದಿನ ಪೂರ ರೆಸ್ಟ್ ತಿಕ್ಕಂದ್ರೆ ರೆಸ್ಟ್ ಮಲ್ಪೇರು ಅಂಚ ಪಿದೆ ಪಾರ ಆಪುಜಿ ಅವಲೈತೆ ಜಿಯಾನಿಗೆ ಎಕ್ಸಾಮ್ ಲತ್ತೆ ಅಂಚ ಜಿಯನ್ನ ಪೊಪ್ಪಲ ಅಂಡೇರು ಬರ್ರ ಪಂಡೇರ ತಪ್ಪು ಎಟ್ಲೀಸ್ಟ್ ನಿಕ್ಕಲ ಆಪುಂಡು ವೀಡಿಯೋ ಮಲ್ಪರ ಪಂದು ಅಂಚ ಜಿಯನ್ನ ಪೊಪ್ಪ ಪಂಡೇರು ಪಂದು ಪೋಂದಿಲ್ಲೆ ಕಾರ್ಲಲ್ಲಿ ಎತ್ತೇರತ್ತೆ ಮಸ್ತ್ ಸಲ ಲೇದೇರು ಪೋಯ ಪಂದು ನಾನು ಪಾರಾದಿತ್ತಿಜಿ ಎಟ್ಲೀಸ್ಟ್ ಎಂಕ್ ಡೈರೆಕ್ಟ್ ತಂಡ ಇಂಚ ಅಂಡಲ್ಲ ಸಪೋರ್ಟ್ ಮಲ್ಪೇರತ್ತೆ ಮಸ್ತ್ ಖುಷಿ ಉಂಡು ಎಂಕ್ ಎನ್ನ ಈ ವೀಡಿಯೋಗೋಸ್ಕರ ಮಸ್ತ್ ಜನ ಹೆಂಗೆ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಅಕ್ಕನ ಮಕ್ಕಳು ಪನ್ಪುಜಾನ ಕಮೆಂಟೆಡ್ ಆವಾರ್ಡ್ ಅತ್ತಂಡಲ ಇಂಚ ಪೂರ ಎಂಕ್ಲಾರೆಗ್ಲ ಹೆಚ್ಚದಲ ಪರಿಚಯ ಇಜ್ಜಿ ಜಿಯನ್ನ ಸ್ಕೂಲ್ ಶುರು ಆಯ್ಬೊಕ್ಕನ್ ಪರಿಚಯದಾಲ ಎಂಕ್ಲೆಗ್ ಅಂಡಲ ಇದು ಸಪೋರ್ಟ್ ಮಲ್ಪೇರತ್ತೆ ಅವೇ ಹೆಂಗೆ ಮಲ್ಲ ಹೆಂಗೆ ಖುಷಿ ಆಪುಂಡು ನಾನು ಎಟ್ಲೀಸ್ಟ್ ಒಂತೆಂತೆ ಜನ ಅಂಡಲ ಮೋಕೆ ಮಲ್ಪೇರತ್ತ ಪಂದು ಅವೊಂದು ಐಟನ್ ಜಿಯಾನ ಮಸ್ತ್ ಲಕ್ಕಿ ಪನ್ಪೆ ನಾನು ಮಸ್ತ್ ಹೆಚ್ಚಿನಕ್ಲೆ ನಾನು ಮೋಕೆ ಮಲ್ಪೇರು ಪಂದು ಅಂಚಿತ್ತ ಮಾರ್ಕೆಟ್ ಪೋಯಿ ಕಾರಿಗೆ ಈ ವಿಡಿಯೋದ ಮುಖಾಂತರ ಆರ್ನ ಎದುರು ಸರಿಯಾಗಿ ಪೂಜೆಗೆ ಬಂದ್ರೆ ಥ್ಯಾಂಕ್ ಯು ಪನ್ಪೆ ದಯ ಪಂಡ ಇಂಜಿ ನಿಂಗೆ ಮಾರ್ಕೆಟ್ ಪೂರ ಅದು ಗೊತ್ತಿಜ್ಜಿ ದಯ ಪಂಡ ಕೈತಲ್ದ ಮಾರ್ಕೆಟ್ ಪೋಪೆ ಇಂಕ್ಲೇನ ಮೈನ್ ಮಾರ್ಕೆಟ್ ಉಂಡತ್ತೆ ಮಲ್ಲ ಮಾರ್ಕೆಟ್ ಇಂಕ ಕಡೆ ಪೋದು ಗೊತ್ತಿಜ್ಜಿ ಒತ್ತೆ ಪೋಂಡ ಜಿಯನ್ನ ಪೊಪ್ಪ ನೊಟ್ಟುಡು ಅತ್ತಂಡ ಇಜ್ಜಿ ಪೋಪು ಜಿಯಾನ ಏರ್ಲ ಬಲಿ ಅಂಚ ಯಾರು ನೊಟ್ಟು ಪೋಂದಿಲ್ಲ ತೂಕ ಏತು ವೀಡಿಯೋ ಮಲ್ಪರ ಹಾಕೋದು ದೆತೊಂಡ್ರದ ಅಲ್ಲಿಜ್ಜಿ ಅನ್ನ ಸುಡುಕೆ ಪನ್ಪುನು ದೆತೊಂಡ್ರದ ಅಲ್ಲಿಜ್ಜಿ ದೆತ್ತೊಂಡ ಅವೇ ಅರಿದ್ದಲ್ಲ ದೆತ್ತೊಂಡ್ರೆ ಇತ್ತಂಡೆ ಯಾನ್ ಇಂಚೆನೆ ಪೋಪುನಾರು ನೊಟ್ಟುಡಂಜಿ ತುಜಪ್ಪ ಅವನಿಗೆ ಮಾರ್ಕೆಟ್ ಆಂಡ ತುಜಪ್ಪವೇ ಎಂಕುಲು ಮಾರ್ಕೆಟ್ ಬತ್ತ ಹಾಯ್ ಬಲ್ಲಿ ಅಲ್ಪಡ್ನ ಅಲ್ಲೇ ಮೇರೆಲ್ಲ ಫ್ರೆಂಡ್ ಬೇರೆ ನೋಡಿದ್ದೆ ಬರ್ತಾರೆ ಮಾರ್ಕೆಟ್ ತೂಕ ಇಂಕ್ಲೆಗ್ಲ ಮಾರ್ಕೆಟ್ ತಜಪ್ಪವೆ ದೆತೊಂಡ್ರ ಹೆಚ್ಚದ ಆಲಿಜ್ಜಿಗೆ ಅರೆಗ್ಲದ ಆಲಿಜ್ಜಿ ಎಂಕ್ಲದ ಆಲಿಜ್ಜಿ ತೂಪುನ್ ಮಾರ್ಕೆಟ್ ಅಂತ ತಿರ್ಗುನ್ ಇನಿ ಪಂಡ ಪರ್ಪದೆ ದಸರಾ ಪುರ ಬಂತನದೆ ಅಂಚ ಮಸ್ತ್ ಏನ ಮಾಡ್ತಾರೆ ಅವು ಉಣ್ಣು ಪುರ ದೀಪೇರು ಅಂಚ ಖುಷಿ ಆಗ್ತದೆ ರೈಕೋಸ್ಕರ ಸೈಡ್ ಇಡ್ತೆ ಬೋಡಾತೆ ಒಂದು ಮಲಾಡ್ ಮಾರ್ಕೆಟ್ ತಲೆ ಮೈನ್ ಇರೋಡ್ಲಾರ ಒಂದು ಮಲ್ಲಾಡ್ ಮಾರ್ಕೆಟ್ ಮಲ್ಲ ಮಾರ್ಕೆಟ್ ಬೇತ ಕೊಟ್ಟೋಗಿದ್ದಂತೆ ಇಡ್ಲ ಮಲ್ಲ ಮಾರ್ಕೆಟ್ ಉಂಡು ಮೂಲ ಅಂತ ಪೂರ ಸಸ್ತ ತಿಕ್ಕೊಂಡು ಮಾತ್ರ ಬೊಕ್ಕ ಎಡ್ಡೆಲೆ ನಂಚ ಇನ್ನು ಹೆಚ್ಚ ಪೂರ ಪೂಪುಲೇನೆ ಪೂರ ತಿಕ್ಕೊಂಡು ಮಾರ್ಕೆಟ್ ಒಂದು ಬಾಜಿ ಮಾರ್ಕೆಟ್
ಎಂಕುಲು ಒಂದೊಂದು ತರಕಾರಿ ತೊಂಡ ಬತ್ತನ ತರಕಾರಿ ದಡೆನೆ ಅರೆಗ ಎಲ್ಲೆಗೆ ತರಕಾರಿ ಪೂರ ಬೋಡಿಗೆ ಅಂಚಾದು ಯಾನು ಒಂಚೂರು ತರಕಾರಿ ತೊಂಡ ಏನಡ ಇಲ್ಲಡುಂಡು ಇಲ್ಲಡ ಕೊನೊತ್ತನ ತರಕಾರಿ ಅಂಚಾದು ಅರೆಗೆಲ್ಲ ಏನ ಬಂದ್ಬೇರು ಕುರಾಲ್ ಪಾಡ್ಬೇರು ಅಜ್ಜಿ ಅಂಚಾರ್ನ ಇಲ್ಲಡುಂಡು ಇಕ್ಕೋಸ್ಕರ ಮಸ್ತವಾಗಿ ತರಕಾರಿ ತೆಕ್ಕೊಂತೀರ ನನ್ನ ಪೂಡು ನನ್ನ ಓಡಪೋಕು ಉಲಾಯಿ ವರ ತಿರ್ಕೊಂಬರ್ಕ ಬಂಡೇರು ಇಂಕುಲಿತ್ತ ಕುಂಟದ ಮಾರ್ಕೆಟ್ ತೊಲೆ ಬರೋಂಗಿಲ್ಲ ತರಕಾರಿ ಪುರ ಆಂಡದೆ ತಂದು ಇಂಕುದೆ ತೊಂಡ್ರೆ ಇಜ್ಜಿ ತೂವಂ ಪೊಕ್ಕ ಅಂತ ನಾನು ಸರ್ತಾನೆ ಪೋಡತ್ತೆ ಪೋಪ್ನ ದೆತೊಂಡ್ರೆ ಇಜ್ಜತ್ತೀರಿ ಇದಲ್ಲ ತುಲೆ ಒಂದು ಮೀನ್ದ ಮಾರ್ಕೆಟ್ ಎಂಕಲ್ನ ಅಂಡ ಮೀನ್ ದಾಖಲು ಪೂರ ಪೋಯೇರು ದಾದ ಪಂಡ ಮಧ್ಯಾಹ್ನ ಅಂಡ ತೈಕೋಸ್ಕರ ಅವೇ ಮೀನ್ದ ಮಾರ್ಕೆಟ್ ಪೋಯ ಮೀನು ಇಜ್ಜಿ ಪಂಡ ಪೂರ ಬಂದ್ ಮಲ್ತಾರೆ ಅದನ್ನ ಆಂಡತ್ತೆ 2:29 ಐಕೋಸ್ಕರ ಓ ಅಲ್ಪ ಒಂಜಿ ಕಡೆ ಟುಲ್ಲೇರು ಅಂಚೆ ನಿಕ್ಲೆ ಗೊರತ್ತೆ ಜಪ್ಪಾಗ ಅಂದು ತೂಕ ಪೂರ ಕುಂಟದ ಮಾರ್ಕೆಟ್ ತಿರ್ಗಿನಾತ್ ಉಂಟು ಕುಂಟದ ಮಾರ್ಕೆಟ್ ಎಂಕ್ಲೆಗೆ ಸಾಕಾಂಡು ಅಂಚ ದೂರ ಹೋಗ್ಕೊಂಡು ಎಂಕಲ್ ನಾಡು ತಿರ್ಗದು ಎಂಕಲ್ ಸಾಕಲಾಂಡು ನನ್ನ ಶಾಲೆಗೆಲ್ಲ ಕೊಟ್ಟಾಣ ಆಡು 3:30 ಗಂಟೆ ಅಂಡು ನನ್ನ ಅನ್ನಕ್ಲೆಲ್ಲ ತಾರೋಣ ಅಂಚ ಅರೆಗೊಂದು ತರಕಾರಿ ಕೂಡ ತೆಗೆದು ಬರ್ರ ಮನಸ್ಸಾಪು ಜೊತೆ ಮಾತ್ರ ಕಾಸ್ಲ ಗಮ್ಮತ್ತು ಕೂಡು ಬರ್ರ ಅಂದು ಬರ್ರ ಮನಸ್ಸಾಪು ಮುಖಂಡ ಒಂದು ಮಲ್ಲ ಮಾರ್ಕೆಟ್ ಅದೇ ಸಸ್ತು ಪ್ರತಿ ಒಂದೇ ಸಸ್ತ ಮೂಲೆ ಹಾಕ್ಬೇಡ ನಾನು ಬೈಯ ಬೈನಾರ ಅಷ್ಟು ಹಾಕಿ ತುಂಬ ಗಾಡಿ ಒಂದು ಕಾಸ್ತ ಗಮ್ಮತ್ತು ಕೊಡು ಕಾಸು ಒಂಟೆ ಬತ್ತ ಬರಲಾರಿ ಬಸ್ ಸ್ಟ್ಯಾಂಡ್ ಒಂದು ಗಮ್ಮತ್ತೆ ಬತ್ತ ಬರೋಣ ದಾಲ ತಿಂದಲ್ಲ ತಿಂಜ ಅರೆ ಉಪವಾಸ ಅಂಚ ನಾನು ಇಲ್ಲಡೆ ಹೋದೆ ಮಾರ್ಕೆಟ್ ಪೋದು ಬತ್ತೆ ಅಂಕುಲು ಮಾರ್ಕೆಟ್ ಹಿಡಿದು ಬೊಕ್ಕ ವೀಡಿಯೋ ಮಲ್ತಿಜ್ಜಿಯಾನು ಖುಷಿ ಆನೊಂಜಿ ಮಸ್ತ್ ದಿನ ಬೊಕ್ಕ ಮಾರ್ಕೆಟ್ ಪೂರ ಸುತ್ತಿನತೆ ಅಂದೆ ದೆತೊಂಡ್ರ ದಾಲ ದೆತೊಂಜಿ ಅಂತ ತರಕಾರಿ ಮಾತ್ರ ದೆತೊಂಡೆ ಬೊಕ್ಕ ದಾದ ಪಂಡ ಇಲ್ಲಡೆ ಬೇಗ ಬೇಗ ಪಾರೊಂದು ಬತ್ತಲೆಕನೆ ಬೇಯ್ತೇನೆ ದಯಪಂಡ 10 ಜೋರು ಬಡ ಒಂದು ಇತ್ತೇನೆ ಪಿದಾಯ ದಾಲ ತಿಂದಿತ್ತಿಜಿ ದಯಪಂಡ ಅರೆಗೆ ಉಪವಾಸ ಎನ್ನ ಫ್ರೆಂಡ್ಗೆ ನವರಾತ್ರಿ ಇದು ಅಂಚಾಕ್ಲು ಒಂಜಿ ಮನಸ್ಸತೆ ಅಂಚ ಅರೆ ದಾಲ ತಿನ್ಪುಲೆ ಕಲಿಜ್ಜಿ ಜ್ಯೂಸ್ಲ ಪರ್ರ ಇಜ್ಜಿ ಇಂಕ್ಲೆಗೆ ಯಾನ್ ಪರ್ರಲ್ಲ ಹಿಂಗೆ ಸರಿ ಆಯ್ತಾರೇನು ಬುಡ್ತು ಅಂಚ ಬುಕ್ಕಿನ ಪಂಡ ಹೊರ್ತುಲಾದಿತ್ತನತೆ ಶಾಲೆಗೆ ಬರ್ರ 4:09 ಇತ್ತನು ನನ್ನ ಉಂಟು ಅಲ್ಪ ನೆಟ್ಟೆ ಪೋಯಂಡ ಜೋಕ್ಲಿನ ತಾರ ಲೇಟ್ ಹಾಕೊಂಡು ಬಂದು ಬೇಗ ಬೇಗ ಬತ್ತ ಅಂಚೆ ಇಲ್ಲಡೆ ಬನ್ನ 4 ಗಂಟೆ ಆದಿತ್ತಂಡು ಬೊಕ್ಕ ವನಸ್ ಪೂರ ಮಲ್ತೆ ವನಸ್ ಮಲ್ತಿದ್ದು ಜಿಯಾನ ಸ್ಕೂಲ್ ಉರ್ದ್ಲೆ ತಾರ ಪೋಯ್ನಿ ಸ್ಕೂಲ್ ಉರ್ದ್ಲೆ ತಂಬನ್ನಾಗ ಏನು ಕೊರಲ್ ಪತ ಇದ್ದೈತಲ್ಲ ಎಲ್ಲ ಕೊರಲ್ ಪಾಡ್ಗ ಬಂದು ಎಂಕ್ ಬಂಜಿ ಸುಗರ್ ಪುಂಡು ಆತುಂಚು ಈತೊಂದು ಚೂರು ಗುಂಡದು 20 ರೂಪಾಯಿ ತೊಂದೇರು ಅವಳು ಎಡ್ಡೆ ಇತ್ತಿದ್ರೆ 20 ರೂಪಾಯಿ ತೊಂದೇರಲ್ಲ ಬೇಜಾರು ಆಗ್ತಂದು ಆಯ್ತು ಅರ್ಧೋಗರ್ಧ ಪೊಟ್ಟೆ ಉಂಡು ಊರು ಡೆಂಗ್ಲ ಇಲ್ಲಡಂಡ ಏತು ಜೀವಿತ ಪೂರ ಇಪ್ಪುಂಡು ಅದೇ ಎಟ್ಟು ಬಾರ್ ಪೂರ ನೆಟ್ಟು ದಾಲೇಜಿ ಪೂರ ಪೊಟ್ಟೆ ಉಂಡು ಯಾನು ದೆತೊಂಡೆ ಬೊಕ್ಕ ಪುಡ ಏರ್ಪೋಪುನು ಒಂದು ಜಿಯನ್ನ ಕೊಪ್ಪಗ್ಲದಲ್ಲ ಗೊತ್ತಾಬುಚಾರಿಗೆ ದೆತೊಂಡ್ರ ಅಂತಂದು ಅಂಚ ಬೊಕ್ಕ ವರ್ಷಲೇನು ಕಟ್ವೆ ವರ್ಷಲ ದೇವೇರಿಗೆ ಬೊಕ್ಕ ಮೂಲ ಪೂರ ಕಟ್ವೇನೆ ಈ ವರ್ಷ ಅನ್ನತ್ತೆ ಪ್ರತಿ ವರ್ಷ ಲಂಚೆನೆ ಒಂದು ತಿಕ್ಕಿಜೆ ಎಂಕ್ ಕುಕ್ಕುದೇರೆ ಒಂದು ತಿಕ್ಕಿಜಿ ನಾನು ಕುಕ್ಕುದೇರೆ ನಾಡು ಪೋಡು ಒಲ್ಲ ತಿಕ್ಕೊಂಡ ಅಂದ್ರೆ ಕುಕ್ಕುದೇರೆ ಹಿಂಚ ಟ್ಯೂಷನ್ ಪೋನ ತೂಕ ತಿಕ್ಕಂಡಲ್ಪನೆ ತಿತ್ತೊನ್ವೆ ಅಂದೆ ಈ ಚಿಂಡಜ್ಜಿ ಅನ್ನ ಕೊಪ್ಪಡ ಮನ್ಪೊಂದು ಅಂಚ ಬೊಕ್ಕ ಅವೇ ಇನ್ನು ಮಸ್ತ್ ಸಾಕಂತ ತಿರ್ಗಿನಲ್ಲತ್ತೆ ಬಡವಲಾದಿತ್ತನತ್ತೆ ಬಡವಾದಾದು ಬೊಕ್ಕ ಮನಸ್ಸು ಮಲ್ತನೆ ಬೊಕ್ಕ ಒಂಚೂರು ಪೈಕರ್ ಬಚ್ಚಲಿಕ್ಕೆ ಹಾಕೊಂಡು ಅಂಚೆನಿತ್ತೆ ಆ ಒಂದು ಉಂಡೆಂಕ ಇತ್ತೆ ನೀರು ಬರ್ತನೆ ನೀರು ಚಾಂಗ್ ಅಂತದ್ದು ಇತ್ತೆ ನನ್ನ ಅಜ್ಜಿಯನ್ನ ಟ್ಯೂಷನ್ ಕೂಡ ಬಿಡ್ಕೊಂಡು ಇಲ್ಲೆಲ್ಲ ಒತ್ತಾರೆ ಅವರು ಅಂಚ ಫ್ರೆಂಡ್ಸ್ ಇನ್ನಿತ್ತೆ ಇಲ್ಲಿಯ ವೀಡಿಯೋ ನೀಟಾಗಿ ಏನು ಮಾಡ್ತೇನೆ ನೆಕ್ಸ್ಟ್ ವೀಡಿಯೋ ಸಿಕ್ಕು ಒಂಜಿ ವೇಳೆ ವೀಡಿಯೋ ಇಷ್ಟ ಲೈಕ್ ಮಾಡ್ತೇವೆ ಶೇರ್ ಮಾಡ್ತೇವೆ ಸಬ್ಸ್ಕ್ರೈಬ್ ಮಾಡ್ತೇವೆ ಮಾತ್ರ ಬಾಯ್ ಬಾಯ್.